ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 15/6/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾತ್ದಾದ ರಿವೈಸ್ ಮುರಳಿ ಆದುಂಡು 30/11/2005 ಕೈ ಸಮಯದ ಕೈತಲ್ದ ಪ್ರಮಾಣ ಸ್ವಯಂನು ಹದ್ದದ ಬಂಧನೊಡ್ದು ಮುಕ್ತ ಮಲ್ತೊಂದು ಸಂಪನ್ನ ಬೊಕ್ಕ ಸಮಾನಾಲೆ ಇನಿ 4 ಕಡೆತ ಸಂಪನ್ನ ಸಮಾನ ಜೋಕ್ಲಿನ ತೂವೊಂದುಲ್ಲ. ಸಮಾನ ಜೋಕ್ಲೆ ಬಾಬನ ಹೃದಯಡ್ ಸಮಾವೇಶ ಆದುಲ್ಲೆರು. ಸಮಾನ ಜೋಕ್ಲ ವಿಶೇಷತೆದಾದ ಪಂಡಾಕಲು ಸದಾ ನಿರ್ವಿಘ್ನ ನಿರ್ವಿಕಲ್ಪ ನಿರ್ಮಾಣ ಬೊಕ್ಕ ನಿರ್ಮಲವಾದುಪ್ಪೇರು. ಇಂಚಿನ ಆತ್ಮರು ಸದಾ ಸ್ವತಂತ್ರ ಆದುಪ್ಪೇರು. ಒವ್ವೇ ಪ್ರಕಾರದ ಹದ್ದದ ಬಂಧನೊಡ್ದು ಬಂಧಿತ ಆದುಪ್ಪುಜೇರು. ಆಯ್ನಿಡ್ದವರ ನಿಕುಲ್ನೊಟ್ಟಿಗೆ ನಿಕುಲು ಕೇನೊಲ್ಲೆ ಈ ರೀತಿದ ಬೇಹದ್ದದ ಸ್ವತಂತ್ರ ಆತ್ಮ ಆದುಲ್ಲೆನೆ. ಮಾತೆರ್ದಲ ಸುರುತ ಸ್ವತಂತ್ರತೆ ಆದುಂಡು ದೇಹ ಬಾನುರ್ದು ಸ್ವತಂತ್ರ. ಏಪಬೋಡು ಅಪಗ ದೇಹದ ಆಧಾರವನ್ನು ದೇತೊನ್ನವು ಏಪಬೋಡು ದೇಹೊಡ್ದು ಭಿನ್ನ ಆದು ಉಡುಪುನವು. ದೇಹದ ಆಕರ್ಷಣೆಡ್ ಬರ್ರೆಬಲ್ಲಿ ಎರಡನೇದ ಪಾತ್ರದಾದ ಪಂಡ ಸ್ವತಂತ್ರ ಆತ್ಮ ಒವ್ವೇ ಪರತು ಸ್ವಭಾವ ಬೊಕ್ಕ ಸಂಸ್ಕಾರದ ಬಂಧನೊಡ್ಲ ಉಪ್ಪುಜೆರು. ಪರತು ಸ್ವಭಾವ ಬೊಕ್ಕ ಸಂಸ್ಕಾರದ ಮುಕ್ತ ಆದುಪ್ಪೇರು. ಜೊತೆ ಜೊತೆಗೆ ಒವ್ವೇ ದೇಹದಾರಿ ಆತ್ಮದ ಸಂಬಂಧ ಸಂಪರ್ಕಡು ಆಕರ್ಷಿತ ಆದುಪ್ಪುಜೆರು. ಸಂಬಂಧ ಸಂಪರ್ಕಡು ಬರೊಂದು ಭಿನ್ನ ಬೊಕ್ಕ ಪ್ರಿಯ ಆದುಪ್ಪೇರು. ಆಯ್ನಿಡ್ದವರ ನಿಕ್ಲೆನು ಪರಿಶೀಲನೆ ಮಲ್ತೊನ್ಲೆ ಒವ್ವೇ ಎಲ್ಲಿಯ ಕರ್ಮೇಂದ್ರಿಯಲ ಸಹ ಬಂಧನೊಡು ಬಂಧಿತ ಆದುಜರತ್ತೆ. ತಮ್ಮ ಸ್ವಮಾನನು ನೆನಪು ಮಲ್ತೊನ್ಲೆ ಮಾಸ್ಟರ್ ಸರ್ವಶಕ್ತಿವಂತರು ತ್ರಿಕಾಲದರ್ಶಿಲು ತ್ರಿನೇತ್ರಿ ಸ್ವದರ್ಶನ ಚಕ್ರಧಾರಿ ಇಂದುವೆ ಸ್ವಮಾನದ ಆಧಾರದ ಮಿತ್ತು ಸರ್ವಶಕ್ತಿವಂತನ ಜೋಕ್ಲಿನ ಒವ್ವೇ ಕರ್ಮೇಂದ್ರಿಯ ಆಕರ್ಷಣೆ ಮಲ್ಪೆರೆ ಸಾಧ್ಯನೆ. ದೇಪಂಡ ಸಮಯದ ಕೈತಲ್ನು ತೂವೊಂದು ನಿಕ್ಲೆನು ತೂವೊನ್ಲೆ ಸೆಕೆಂಡ್ ಸರ್ವ ಸಂಬಂಧರ್ದು ಮುಕ್ತಾಯರೆ ಸಾಧ್ಯನೆ. ಒವ್ವೇ ಇಂಚಿನ ಬಂಧನಂತು ಇಜ್ಜಿತಾನೆ. ದೇಪಂಡ ಅಂತಿಮ ಪರೀಕ್ಷೆಡು ನಂಬರ್ 1 ಆಪುನ ಪ್ರತ್ಯಕ್ಷ ಪ್ರಮಾಣವಾದುಂಡು ಮನಸ್ಸು ಬುದ್ಧಿನ ಸೆಕೆಂಡ್ ಎಂಚ ಒಲ್ಪ ಉಪಯೋಗ ಮಲ್ಪರ ಇಷ್ಟ ಮಲ್ಪರು ಅಲ್ಪ ಉಪಯೋಗ ಮಲ್ಪಡು. ಏರುಪೇರುಡು ಬರ್ರೆಬಲ್ಲಿ ಎಂಚ ಸ್ಥೂಲ ಶರೀರದ ಮೂಲಕ ಒಲ್ಪ ಪೋಯರ ಇಷ್ಟ ಮಲ್ಪರು ಅಡೆಗು ಪೋಪರತ್ತೆ. ಅಂಚನೆ ಬುದ್ಧಿದ ಮೂಲಕ ವಾ ಸ್ಥಿತಿಟ್ ಸಿತಾರ ಇಷ್ಟ ಮಲ್ಪರು ಐಟ್ ಸಿತಾರ ಸಾಧ್ಯನೆ. ಎಂಚ ವಿಜ್ಞಾನದ ಮೂಲಕ ಲೈಟ್ ಹೌಸ್ ಮೈಟ್ ಹೌಸ್ ಉಂಡು. ಸೆಕೆಂಡ್ ಸ್ವಿಚ್ ಆನ್ ಮಲ್ತೊಂದಿತ್ತೆಲೆಕನೆ ಲೈಟ್ ಹೌಸ್ 4 ಕಡೆ ತನ್ನ ಲೈಟ್ ಬೊಕ್ಕ ಮೈಟ್ ಕೊರೆ ಸುರು ಮಲ್ಪುಂಡು. ಅಂಚನೆ ನಿಕುಲು ಸ್ಮೃತಿತ ಸಂಕಲ್ಪದ ಸ್ವಿಚ್ ಆನ್ ಮಲ್ತಲೆಕನೆ ಲೈಟ್ ಹೌಸ್ ಮೈಟ್ ಹೌಸ್ ಆದ ಆತ್ಮಲಿಗ್ ಲೈಟ್ನ ಕೊರ್ರೆ ಸಾಧ್ಯನ. 1 ಸೆಕೆಂಡ್ ಅಶರೀರಿ ಆದ ಬುಡ್ಲೆ ಬಂದ ಆಜ್ಞೆ ತಿಕ್ಕೊಲೆಕ್ಕನೆ ಆದು ಬುಡ್ ಬರತ್ತೆ. ಅತನ ಲಡೈ ಮಲ್ಪಡಾಪುಂಡು ಆತ ಮಸ್ತ್ ಕಾಲದ ಅಭ್ಯಾಸನೆ ಅಂತ್ಯಡು ಸಹಯೋಗಿ ಆದುಪ್ಪುಂಡು. ಒಂಜು ವೇಳೆ ಮಸ್ತ್ ಕಾಲದ ಅಭ್ಯಾಸ ಇಜ್ಜಿ ಬಂದಿತ್ತಂಡ ಆ ಸಮಯಡು ಅಶರೀರಿಯಾರೆ ಪರಿಶ್ರಮ ಮಲ್ಪಡಾಪುಂಡು. ಆಯ್ನಿಡ್ದವರ ಬಾಪ್ತಾದ ಇಂದೇ ಸೂಚನೆ ಕೊರ್ಪೇರು. ಈ ಅಭ್ಯಾಸನು ಇಡೀ ದಿನೊಟ್ಟು ಕರ್ಮ ಮಲ್ತೊಂದುಲ ಅಭ್ಯಾಸ ಮಲ್ಪುಲ ಹಿಂದೆಕ್ಕಾದು ಮನಸ್ಸದ ನಿಯಂತ್ರಣ ಶಕ್ತಿದ ಅವಶ್ಯಕತೆ ಉಂಡು. ಒಂಜು ವೇಳೆ ಮನಸ್ಸು ನಿಯಂತ್ರಣಡು ಬತ್ತು ಬುರ್ತುನು ಬಂದಿತ್ತಂಡ ಒವ್ವೇ ಕರ್ಮೇಂದ್ರ ನಿಕ್ಲಿನ ವಶೀಭೂತ ಮಲ್ಪೆರೆ ಸಾಧ್ಯ ಇಚ್ಚಿ. ಇತ್ತೆ ಸರ್ವ ಆತ್ಮಲಿಗ್ ತಮ್ಮ ಮೂಲಕ ಶಕ್ತಿದ ವರದಾನ ಬೋಡಾಪುಂಡು. ಆತ್ಮಲಿಗ್ ನಿಕುಲು ಮಾಸ್ಟರ್ ಸರ್ವಶಕ್ತಿವಂತ ಆತ್ಮದ ಪ್ರತಿ ಇಂದುವೇ ಶುಭ ಇಚ್ಛೆ ಉಂಡು. ಪರಿಶ್ರಮ ಇಜ್ಜಂದೆ ವರದಾನದ ಮೂಲಕ ದೃಷ್ಟಿದ ಮೂಲಕ ವೈಬ್ರೇಷನ್ ಮೂಲಕ ಈ ಎಂಕ್ಲಿನ ಮುಕ್ತ ಮಲ್ಪುಲೆ ಪಂದು ಇತ್ತೆ ಪರಿಶ್ರಮ ಮಲ್ಪುಲೆ ಮಲ್ತದು ಮಾತೆಲ್ಲ ಸುಸ್ತಾದ ಬಿಡ್ತೇರು. ನಿಕುಲಂತೂ ಪರಿಶ್ರಮದ ಮುಕ್ತಾದ ಬಿಡ್ತಾರತ್ತೆ. ಅತ್ತನ ಇತ್ತೆಲ್ಲ ಪರಿಶ್ರಮ ಮಲ್ಪಡಾಪುಂಡೆ ಸುರುಕೆ ತೆರಿಪದ ಪರಿಶ್ರಮದ ಮುಕ್ತಾಪುನ ಸಹಜ ಸಾಧನವಾದುಂಡು. ಬಾಬನೊಟ್ಟಿಗೆ ಹೃದಯದ ಅತಿ ಸ್ನೇಹಿಯಾದ ಬಿಡುಪು ನಾವು. ನಿಕುಲು ಬ್ರಾಹ್ಮಣ ಆತ್ಮದ ಜನ್ಮದ ಪ್ರತಿಜ್ಞೆಯಾದುಂಡು. ಈ ಪ್ರತಿಜ್ಞೆ ನೆನಪುಂಡೆ ಏಪ ಬಾಬಾ ತನ್ನ ಸ್ವಂತ ಅದು ಮಲ್ತೊಂಡೇರು ಬ್ರಾಹ್ಮಣ ಜೀವನನು ಕೊರಿಯರು. ಆಯ್ನಿಡ್ದವರ ಬ್ರಾಹ್ಮಣ ಜೀವನದ ನಿಕುಲ ತನ್ನ ಪ್ರತಿಜ್ಞೆಯ ದಾದಾದುಂಡು. ಓರಿ ಬಾಬನ ವಿನಃ ಬೇತ ಏರ್ಲ ಇಜ್ಜಿ ಪ್ರತಿಜ್ಞೆ ನೆನಪುಂಡೆ ತೆರೆಗದ್ದಾಲೆ ಕೈನು ಗದ್ದ ಒಂದುಲ್ಲೇರು ಎಡ್ಡೆವು ಪಕ್ಕ ನೆನಪುಂಡೆ ಅತ್ತು ಕೆಲವೊಂದು ಸರಿ ಮರೆತು ಪೋಪುಂಡೆ. ತುಲೆ ಅಜಿಪತ್ಮೋಜಿ ಜನ್ಮ ಮರಪು ನಕ್ಲಾದುಲ್ಲರು. ಈತ ಈ ಒಂಜಿ ಜನ್ಮಡು ಸ್ಮೃತಿ ಸ್ವರೂಪ ಆದುಲ್ಲರು. ಐನಿಡ್ದವರ ಬಾಬಾ ಜೋಕ್ಲೊಟ್ಟಿಗೆ ಕೇನೊಂದುಲ್ಲ ಬಾಲ್ಯದ ಪ್ರತಿಜ್ಞೆ ನೆನಪುಂಡೆ ಏದು ಸಹಜ ಮಲ್ತು ಕೊಡ್ತೇರು. ಓರಿ ಬಾಬಡ ಸಂಸಾರ ಉಂಡು. ಓರಿ ಬಾಬನೊಟ್ಟಿಗೆ ಸರ್ವ ಸಂಬಂಧಲುಂಡು. ಓರಿ ಬಾಬಡ್ದು ಸರ್ವ ಪ್ರಾಪ್ತಿಲಾದುಂಡು. ಓದವನಕುಲ್ಲ ಒರಿ ಆದುಲ್ಲೇರು. ಪಕ್ಕ ಪಾಲನೆ ಮಲ್ಪವನಾರ್ಲ ಒರಿ ಆದುಲ್ಲೇರು. ಮಾತೆಡಲ ಒರಿ ಆದುಲ್ಲೇರು. ಭಲೆ ಈಶ್ವರ್ಯ ಪರಿವಾರಲ ಉಂಡು. ಅಂಡ ಪರಿವಾರ ಒರಿ ಬಾಬನದಾದುಂಡು. ಬೇತೆ ಬೇತೆ ಬಾಬನ ಪರಿವಾರತ್ತು ಒಂಜೇ ಪರಿವಾರವಾದುಂಡು. ಪರಿವಾರೊಡ್ಲ ಪರಸ್ಪರ ಒರಿ ನನುವೆರಡ ಆತ್ಮಿಕ ಸ್ನೇಹ ಉಂಡು. ಕೇವಲ ಸ್ನೇಹ ಅತ್ತು ಆತ್ಮಿಕ ಸ್ನೇಹ. ಇನಿ ಬಾಪ್ತಾದ ಜನ್ಮದ ಪ್ರತಿಜ್ಞೆ ನೆನಪು ಕನವಂದುಲ್ಲೇರು. ನನ್ನದಾದ ಪ್ರತಿಜ್ಞೆ ಮಲ್ಪರು ಮಾತೆರ್ಲ ಮಸ್ತ್ ಉಮ್ಮಂಗ ಉತ್ಸಾಹದ ಬಾಬನ ಎದುರುಡು ಹೃದಯದ ಪಂಡರು.
ಬಾಬಾ ಇಂದು ಮಾತಲ ಈರ್ನಾದುಂಡು ತನು ಮನಧನ ಮಾತಲ ಈರ್ನಾದುಂಡು ಐನೆಡ್ದವ್ರ ಅಣಿಕಲು ಈರು ಕೊರ್ತಿನಂಚಿನ ವಸ್ತುನು ಬಾಬಾ ಕೇವಲ ಒಂತೆ ಸಮಯಗಾದು ಪಂಡ ನಿಕಲು ಕೊರ್ತಿನಂಚಿನ ವಸ್ತುನು ಬಾಬಾ ಕೇವಲ ಒಂತೆ ಸಮಯಗಾದು ಕಾರ್ಯಡು ಉಪಯೋಗ ಮಲ್ಪೆರಗಾದು ಕೂಡ ನಿಕ್ಲೆಗೂ ಕೊಡ್ತೇರು ನಿಕಲು ಬಾಬಾಗೂ ಕೊರ್ದು ಬಿಡ್ತಾರತ್ತೆ ಅತ್ತಂಡ ಒಂತೆ ಪಿರದೆ ತೊಂದುಲ್ಲಾರು ಅತ್ತಂಡ ಪಂಡ ಐನು ಕೂಡ ತನ್ನ ಸ್ವಂತ ಪಂದು ಉಪಯೋಗ ಮಲ್ತೊಂದುಲ್ಲಾರಿಂದಿತ್ತಂಡ ಬೇತಕಲು ಕೊಡ್ತಿನ ವಸ್ತುನು ತನ್ನ ಪಂದು ತೆರಿವುನಾದುಂಡು ಕೆಲವು ಜೋಕುಲು ಪನ್ಪೆರು ವಾರ್ತಾಲಾಪ ಮಲ್ಪನಗ ಪನ್ಪೆರು ಎನ್ನ ಮನಸ್ಸು ಮಸ್ತ್ ಬೇಜಾರಾದುಂಡು ಬಂದು ಅಂಡ ಎನ್ನ ಮನಸ್ಸು ಪನ್ಪನ ಓಲ್ಪೊಡ್ದು ಬತ್ತಂಡು ಏಪ ಎನ್ನ ಮಾತೆಲ್ಲ ನಿನ್ನ ಪಂಡು ಅರ್ಪಣೆ ಮಲ್ತಾರು ಐದವರ ಕೂಡ ಎನ್ನ ಮನಸ್ಸು ಪನ್ಪನ ಓಲ್ಪೊಡ್ದು ಬತ್ತನು ನಿಕ್ಲು ಮಾತರ್ಲಿತ್ತ ಕವಡೆ ಇಜ್ಜಂದಿತ್ತಂಡಲ್ಲ ಚಕ್ರವರ್ತಿ ಆದುಲ್ಲರು ಇತ್ತೆ ನಿಕ್ಲನ ದಾಲ ಒರಿದಿಜಿ ಕವಡೆ ದಾತಲ ಒರಿದಿಜಿ ಆಂಡಲ ಚಕ್ರವರ್ತಿ ಆದ ಬಿಡಿಯರು ತೈಗ್ ಬಾಬನ ಖಜಾನೆ ತಮ್ಮ ಖಜಾನೆ ಅಂಡು ಐದವರ ಚಕ್ರವರ್ತಿ ಆದ ಬಿಡ್ರಿ ಇರುತ್ತೆ ಪರಮಾತ್ಮನ ಖಜಾನೆ ಮಸ್ತ್ ಖಜಾನೆ ಆದುಂಡು ಜೋಕುಲ್ನ ಖಜಾನೆ ಆದುಂಡು ಐನರ್ದವರ ಬಾಪ್ತಾದ ಪ್ರತಿಜ್ಞೆ ನೆನಪು ಕನವೊಂದುಲ್ಲೇರು ನಿನ್ನವು ಪಂದ್ ಬೊಕ್ಕ ಕೂಡ ಎನ್ನವು ಪನ್ಪುನ ಶಬ್ದನು ಉಪಯೋಗ ಮಲ್ಪೊಚ್ಚಿ ಏಪ ಬಾಬಾ ನಿಕ್ಲ ಮಾತೆಲ್ಲ ಪರಮಾತ್ಮ ಖಜಾನೆ ಹಿಡಿದು ಸಂಪನ್ನ ಮಲ್ತು ಬಿಡಿ ಐದವರ ಜವಾಬ್ದಾರಿ ಮಾತೆಲ್ಲ ಬಾಬಾ ದೇತೊಂಡೇರು ಆ ಶಬ್ದಡು ಜೋಕುಲೆ ನಿಕುಲು ಏನನ್ನು ನೆನಪು ಮಲ್ತಿನಿ ಅಂಡ ಸರ್ವ ಪ್ರಾಪ್ತಿಲೆಗ್ ಅಧಿಕಾರಿ ಆದ ಬಿಡ್ಪಾರು ಕೇವಲ ನೆನಪು ಮಲ್ಪಲೆ ಬೊಕ್ಕ ನಿಕುಲು ಪಂಡರು ಬಾಬಾ ಈರು ಎನ್ನಕ್ಲು ಎಂಕುಲು ಈರ್ನಾರು ಈ ಪ್ರತಿಜ್ಞೆ ಉಂಡತ್ತೆ ಐನರ್ದವರ ಬಾಬಾ ತೀರಿಪೋರು ಖಜಾನೆಯನ್ನು ಸದಾ ಸ್ವಯಂನ ಪ್ರತಿ ಬೊಕ್ಕ ಸರ್ವ ಆತ್ಮದ ಪ್ರತಿ ಕಾರ್ಯಡು ಉಪಯೋಗ ಮಲ್ಪಲೆ ಕಾರ್ಯಡು ಏತು ಉಪಯೋಗ ಮಲ್ಪರು ಆತೆ ಖಜಾನೆ ವೃದ್ಧಿಯಾಪನು ಸರ್ವಶಕ್ತಿದ ಖಜಾನೆ ಸರ್ವಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪಲೆ ಕೇವಲ ಯಾನು ಸರ್ವಶಕ್ತಿವಂತ ಆದುಲ್ಲೆ ಪನ್ಪನ ಜ್ಞಾನನು ಬುದ್ಧಿಡು ದಿವು ನೋಡ್ಸಿ ಆನ ಸರ್ವಶಕ್ತಿನ ಸಮಯ ಪ್ರಮಾಣ ಕಾರ್ಯಡು ಉಪಯೋಗ ಮಲ್ಪಲೆ ಬೊಕ್ಕ ಸೇವೆಡು ಉಪಯೋಗ ಮಲ್ಪಲೆ ಬಾಪ್ತಾದ ಮೆಜಾರಿಟಿ ಜೋಕುಲ್ನ ಚಾರ್ಟರ್ ತೂತರು ಎರಡು ಶಕ್ತಿಲ ಒಂಜಿ ವೇಳೆ ಸದಾ ನೆನಪಿತ್ತಂಡ ಅವು ಸಮಯಡು ಕಾರ್ಯಡು ಉಪಯೋಗ ಮಲ್ತಿನೇ ಅಂಡ ಸದಾ ನಿರ್ವಿಘ್ನ ಅದು ಬಿಡ್ಬೇರು ತಮ್ಮ ಎದುರುಡು ವಿಘ್ನ ಬರ್ರಿ ಐಕ್ ಶಕ್ತಿ ಒಪ್ಪುಜಿ ಇಂದು ಬಾಬನ ಗ್ಯಾರಂಟಿ ಆದುಂಡು ಅಂಚೆನೆ ತೀಯರಡ ಸರ್ವಶಕ್ತಿ ಲಾಬೋಡು ಅಂಡ ಮೆಜಾರಿಟಿ ತೂನಾಗ ಸಹನ ಶಕ್ತಿ ಬೊಕ್ಕ ರಿಯಲೈಸೇಷನ್ ಶಕ್ತಿ ಬೋಡಾಪುನು ರಿಯಲೈಸೇಷನ್ ಮಲ್ಪರು ಅಂಡ ಐನು ಪ್ರತ್ಯಕ್ಷ ರೂಪೋಡು ಕನಪುನಟ್ಟು ಗಮನ ಕಡಿಮೆ ಉಂಡು ಐನಿರ್ದವರ ಕೇವಲ ಆ ಸಮಯಡು ರಿಯಲೈಸ್ ಮಲ್ಪರು ಆ ಸಮಯಡು ಚಲನೆ ಬೊಕ್ಕ ಚಹರೆ ಬದಲಾದು ಬಿಡ್ಪುಂಡು ಅಂದು ರಿಯಲೈಸ್ ಮಲ್ತೊಂಡ ಪಂಡ ಐನು ರಿಯಲೈಸ್ ಮಲ್ತೊಂಡೆ ಪಂದು ಮಸ್ತ್ ಎಡ್ಡೆ ಉಮ್ಮಂಗ ಉತ್ಸವಡು ಬರ್ಪೇರು ಅಂಡ ಐದು ಬೊಕ್ಕ ಎಂಚಿನಾದು ಬಿಡ್ಪುಂಡು ಮಾತೆಲ್ಲ ಅನುಭವಿಯತ್ತೆ ಪನ್ಲೆ ಐದು ಬೊಕ್ಕ ಎಂಚಿನಾದು ಬಿಡ್ಪುಂಡು ಆ ರಿಯಲೈಸ್ನ ಪ್ರತಿ ಸಮಯ ಸ್ವರೂಪಡು ಕನಪುನವು ಪಂಡ ಅನುಭವ ಮಲ್ಪುನವು ಕೊರತೆ ಆದು ಬಿಡ್ಪುಂಡು ದಯಪಂಡ ಮುಲ್ಪ ಸ್ವರೂಪ ಅದು ಪೊಡಾಪುಂಡು ಕೇವಲ ಬುದ್ಧಿರ್ದು ತೆರಿಯುನವು ಬೇತೆ ಪಾತೆರ ಅಂಡ ಮುಲ್ಪ ಐನು ಸ್ವರೂಪಡು ಕನಪುನ ಅವಶ್ಯಕತೆ ಉಂಡು ಕೆಲವೊಂದು ಸರಿ ಬಾಪ್ದಾದಾಗ ಕೆಲವು ಜೋಕುಲ್ನ ಪ್ರತಿ ದಯೆ ಬರ್ಪುಂಡು ಬಾಬಾ ತೆರಿಯುವನ್ವೇರು ಜೋಕುಲಿರ್ದು ಪರಿಶ್ರಮ ಸಾಧ್ಯ ಆದ ಉಪ್ಪುಜಿ ಐನಿರ್ದವರ ಜೋಕುಲ್ನ ಬದಲು ಬಾಬನೇ ಮಲ್ಪದು ಉಡ್ಪುನೇ ಬಂದು ಅಂಡ ಡ್ರಾಮದ ರಹಸ್ಯವಾದುಂಡು ಏರು ಮಲ್ಪೇರು ಆಕುಲು ಪಡೆಪೇರು ಐನಿರ್ದವರ ಬಾಪ್ತಾದ ಸಹಯೋಗನಂತೂ ಖಂಡಿತ ಕೊರ್ಪೇರು ಅಂಡ ಮಲ್ಪುನಂತೂ ನಿಗುಲು ಜೋಕುಲೆ ಮಲ್ಪೊಡಾಪುನು ಬಾಪ್ತಾದ ತೂಪೇರು ಜೋಕುಲು ಮಸ್ತ್ ಎಡ್ಡೆಡ್ಡೆ ಸಂಕಲ್ಪನು ಮಲ್ಪೇರು ಅಮೃತ ವೇಳೆ ಬಾಪ್ತಾದನ ಕೈತಲು ಮಸ್ತ್ ಎಡ್ಡೆಡ್ಡೆ ಸಂಕಲ್ಪಲು ಮಸ್ತ್ ಮಾಲೆಲು ಮುಟ್ಟುಂಡು ಬಾಬಾ ಇಂದೇನು ಮಲ್ಪ ಇಂದೇನು ಕೇಂದು ಬಾಪ್ತಾದಾಗಲ ಖುಷಿಯಾದ ಉಡ್ಪುನು ವಾಹ್ ಜೋಕ್ಲೆ ವಾಹ್ ಪಂದು ಅಂಡ ಐನು ಕಾರ್ಯುಡು ಕನಪು ನೆಟ್ಟು ಜೋಕುಲಿ ದಯಗ್ ನಿರ್ಬಲ ಆದ ಉಡ್ಪೇರು ಇದಕ್ಕೆ ಕಾರಣನು ತೋಡಾಪುನು ಬ್ರಾಹ್ಮಣ ಪರಿವಾರಡು ಸಂಘಟನೆದ ವಾಯುಮಂಡಲ ಕಾರಣವಾದುಂಡು ಕೆಲವೊಂಜಿ ಕಡೆ ವಾಯುಮಂಡಲ ಬಲಹೀನ ಆದುಪ್ಪುನು ಮಸ್ತ್ ಬೇಗನೆ ಐತ ಪ್ರಭಾವಾದ ಬಿಡ್ಪುನು ಐದು ಬೊಕ್ಕ ಅಕಲ ಭಾಷೆ ಎಂಚಪ್ಪುನು ಪನ್ಪುನೆನ್ನು ತೆರಿವುನನೆ ಅಕಲ್ ನಾವು ಮಸ್ತ್ ಮಧುರ ಭಾಷೆ ಆದುಪ್ಪುನು ಇಂದು ಅಂತೂ ನಡಪುಂಡು ಇಂದು ಅದೇ ಆಪುಂಡು ಐನಿರ್ದವರ ಇಂಚಿನ ಸಮಯಡು ವಾ ಸಂಕಲ್ಪ ಮಲ್ಪಡು ಇಂದು ನಡಪುಂಡು ಇಂದು ಆಪುನು ಪನ್ಪು ನಾವು ಜೋಕುಲಾಟಿಗೆ ಕನಪುಂಡು ಅಂಡ ಆ ಸಮಯಡು ಈ ಭಾಷೆಯನ್ನು ಪರಿವರ್ತನೆ ಮಲ್ತೊಲ್ಲೆ ಬೊಕ್ಕ ಏನೊಲ್ಲೆ ಬಾಬನ ಆಜ್ಞೆದಾದುಂಡು ಬಾಬಾಗ ಹೂ ಇಷ್ಟ ಆದುಪ್ಪುಂಡು ಬಾಬಾ ವಾ ಪಾತೆರ್ನ ಇಷ್ಟ ಮಲ್ಪೇರು ಬಾಬಾ ಇನ್ನೇನು ಮಲ್ತೆರೆ ಒಂಜಿ ವೇಳೆ ಬಾಬನ ನೆನಪು ಬತ್ತನು ಬಂದಿತ್ತಂಡ ಅಲ್ಪ ಜೋಕುಲಾಟಿಗೆ ಸಮಾಪ್ತಿಯಾದ ಉಮ್ಮಂಗ ಉತ್ಸಾಹ ಬತ್ತು ಬಿಡ್ಪುನು ಜೋಕುಲಾಟಿಗೆ ಕೆಲವೊಂದು ಸರಿ ಪ್ರಕಾರಡು ಬರ್ಪುಂಡು ನಿಕುಲು ಪರಸ್ಪರ ಕ್ಲಾಸ್ ಮಲ್ಪುಲೆ ಲೀಸ್ಟ್ ತೆಪ್ಪುಲೆ ಒಂಜಿ ಸಾಧಾರಣ ಜೋಕುಲಾಟಿಗೆ ಆದುಂಡು ನಾನೊಂಜಿ ರಾಯಲ್ ಜೋಕುಲಾಟಿಗೆ ಆದುಂಡು ಐನಿರ್ದವರ ಜೋಕುಲಾಟಿಗೆ ದೃಢತೆನ ಕನಪುಜಿ ಬೊಕ್ಕ ದೃಢತೆನೆ ಸಫಲತದ ಸಾಧನವಾದುಂಡು ಐನಿರ್ದವರ ಕೇವಲ ಸಂಕಲ್ಪ ಮುಟ್ಟಗಲ ಮಾತ್ರ ಒರಿಯುಂಡು ಅವು ಸ್ವರೂಪಡು ಬರ್ಪುಜಿ ಐನಿರ್ದವರ ಇನಿ ಎಂಚಿನ ಕೇಂಡರು ಪ್ರತಿಜ್ಞೆ ನೆನಪು ಕನಪ ಇರತ್ತೆ
ಈತು ಎಡ್ಡೆಡ್ಡೆ ಪ್ರತಿಜ್ಞೆಯನ್ನು ಮಲ್ಪರು ಬಾಪ್ತಾದ ಈ ಪ್ರತಿಜ್ಞೆಯನ್ನು ಕೇನೊಂದು ಇತ್ತಲೆಕ್ಕನೆ ಮಸ್ತ್ ಖುಷಿಯಾದ ಬಿಡ್ಪೇರು ಅಂಡ ಏತು ಪ್ರತಿಜ್ಞೆ ಮಲ್ಪರು ಆತ ಐತ ಲಾಭನು ಜತನು ವಿಚಾರ ಆಯ್ನಿರ್ದವರ ಬಾಪ್ತಾದ ಇನ್ನೇನೆ ಇಷ್ಟ ಮಲ್ಪೇರು ಬಾಬಾ ಎಂಕ್ಲೆಡ್ದು ಎಂಚಿನ ಇಷ್ಟ ಮಲ್ಪರೋ ಪಂದು ಕೇನು ಬರತ್ತೆ ಆಯ್ನಿರ್ದವರ ಬಾಪ್ತಾದ ಇನ್ನೇನೆ ಇಷ್ಟ ಮಲ್ಪೇರು ಸಮಯಗೂ ಸುರುಕೆ ಮಾತೆಲ್ಲ ಎವರಡಿಯಾದ ಬಿಡ್ಲೆ ಸಮಯ ನಿಕ್ಲೆಗ್ ಮಾಸ್ಟರ್ ಆವಂದೆಪ್ಪಡು ಸಮಯಗೂ ನಿಕುಲು ಮಾಸ್ಟರ್ ಆದುಲ್ಲರು ಆಯ್ನಿರ್ದವರ ಬಾಪ್ತಾದ ಇನ್ನೇನೆ ಇಷ್ಟ ಮಲ್ಪೇರು ಸಮಯಗೂ ಸುರುಕೆ ಸಂಪನ್ನಾಲೆ ವಿಶ್ವದ ಸ್ಟೇಜ್ದ ಮಿತ್ತು ಬಾಬನ ಜೊತೆ ಇಟ್ಟು ನಿಕುಲು ಜೋಕುಲ ಪ್ರತ್ಯಕ್ಷ ಓಡು ಎಡ್ಡೆ ವಿಷಯ ಏರು ಮಾತ ಹೊಸ ಹೊಸ ಜೋಕುಲು ಮೆಲಣ ಮಲ್ಪರೆ ಬೈದರೆ ಆಕುಲು ಕೈದೇರ್ಪುಲೆ ಉದ್ದವಾದ ಕೈದೇರ್ಪುಲೆ ಎಡ್ಡೆವು ಬಾಪ್ತಾದಾಗ ಹೊಸ ಜೋಕುಲು ಎಂದುವುದು ಖುಷಿ ಹಾಕೊಂಡು ಭಾಗ್ಯವಂತ ಜೋಕುಲು ತಮ್ಮ ಭಾಗ್ಯವನ್ನು ಪಡೆಯರ ಬದದು ಮುಟ್ಟಿದರು ಆಯ್ನಿರ್ದವರು ಶುಭಾಶಯಲು ಇತ್ತೆ ಏರು ಮಾತ ಹೊಸ ಜೋಕುಲು ಬೈದರು ಅಕ್ಲೆಡ ಏರು ಕಮಾಲ್ ಮಲ್ತು ತೊಜ್ಪವರು ಬಂದು ತೂಕ ಭಲೆ ತಡವಾದ ಬೈದರ ಅಂಡಲ ಮಾತಿರ್ದಲ ಸುರುಕು ಪೋದು ತೊಜ್ಪಲೆ ಬಾಪ್ತಾದನ ಕೈತಲು ಮಾತಿರ್ನಲ್ಲ ಫಲಿತಾಂಶ ಮುಟ್ಟದೊಂದು ಎಡ್ಡೆವು ಡಬಲ್ ವಿದೇಶಿಯರು ಸ್ವಯಂನ ಮಿತ್ತು ಅಂಚನೆ ಸೇವೆದ ಮಿತ್ತು ಮಸ್ತ್ ಎಡ್ಡೆ ಗಮನ ಕೊರೊಂದುಲ್ಲೇರು ಅಂಡ ಕೇವಲ ಇಂದೆಟ್ಟು ಒಂಜಿ ಅಕ್ಷರವನ್ನು ಸೇರ್ಸವಡಾಪುಂಡು ಅಂಡರ್ಲೈನ್ ಮಲ್ಪಡಾಪುಂಡು ವಾ ಪರಿವರ್ತನೆದ ಸಂಕಲ್ಪ ಮಲ್ಪರು ಬಕ್ಕ ಎಡ್ಡೆ ಉಮ್ಮಂಗ ಉತ್ಸಾಹವನ್ನು ಸಾಹಸರು ಇಂದಕ್ಕೆ ಇತ್ತೆ ಕೇವಲ ಅಂಡರ್ಲೈನ್ ಮಲ್ತೊಂದು ಪೋಡಾಪುಂಡು ಮಲ್ಪಡಾಪುಂಡು ಪರಿವರ್ತನೆ ಆವಡಾಪುಂಡು ಏಂಕುಲು ಪರಿವರ್ತನೆ ಅದು ವಿಶ್ವವನ್ನು ಪರಿವರ್ತನೆ ಮಲ್ಪಡಾಪುಂಡು ಪದೇ ಈ ದೃಢತೆದ ಅಂಡರ್ಲೈನ್ ಮಲ್ತೊಂದು ಪೋಲೆ ಬಾಕಿ ಬಾಪ್ತಾದಾಗ ಖುಷಿ ಆದುಂಡು ವೃದ್ಧಿಲ್ಲ ಮಲ್ತೊಂದುಲ್ಲರು ಬೊಕ್ಕ ಸೇವೆ ಬೊಕ್ಕ ಸ್ವಯಂ ನಮಿತ್ತು ಗಮನಲ ಉಂಟು ಅಂಡ ಟೆನ್ಷನ್ ಪೂರ್ಣವಾದ ಪೋತಿಜಿ ಅಟೆನ್ಷನ್ ಉಂಡು ಅಂಡ ಮಧ್ಯಡು ಒಂತೆ ಟೆನ್ಷನ್ ಕೂಡ ಉಂಡು ಇನ್ನೇನು ಸಮಾಪ್ತಿ ಮಲ್ಪಡಾಪುಂಡು ಒರಿ ಲೆಕ್ಕನೆ ಸಾಹಸ ಮಸ್ತ್ ಎಡ್ಡೆ ಅದುಂಡು ಸಾಹಸಗೂ ಶುಭಾಶಯಲು ಏರು ಮಾತ ಕುಲ್ದೇರು ಬಾಬನ ಸಹಿತ ತಮ್ಮ ಸಾಹಸಗೂ ಶುಭಾಶಯನ ಕೊರೊಂದುಲ್ಲ ತಾಟಿನ ಬುಟ್ಟೀರು ಎಡ್ಡೆವು ನಿಕ್ಲಂತು ಮುಲ್ಪ ಕುಲ್ದರು ಅಂಡ ಬಾಪ್ತಾದ ಮುಟ್ಟಗಲ ದೂರಡು ಕುಲ್ದುಪ್ಪನ ಮಸ್ತ್ ಜೋಕುಲ್ನ ನೆನಪು ಪ್ರೀತಿ ತಿಕ್ಕುದಿನ ಬೊಕ ಬಾಪ್ತಾದ ಒರಿಯರಿ ಬಾಲೆನು ಕನ್ನಡ ಸಮಾವೇಶ ಮಲ್ತೊಂದು ಮಸ್ತ್ ಹೃದಯದ ಆಶೀರ್ವಾದವನ್ನು ಕೊರೊಂದುಲ್ಲ ಭಾರತದ ಬೊಕ ವಿದೇಶದ ಮಸ್ತ್ ಜೋಕುಲ್ನ ನೆನಪು ಬರೊಂದುಂಡು ಪತ್ರೊಳು ಬರೊಂದುಂಡು ಈ ಮೇಲ ಬೈದಿನ ಮಾತಲ ಬಾಬನ ಕೈತಲು ಮುಟ್ಟುದುಂಡು ಎಡ್ಡೆ ವಿಷಯ ಬಾಪ್ತಾದ ಒಂಜಿ ಸೆಕೆಂಡ್ ಅಶರೀರಿ ಭವದ ಡ್ರಿಲ್ ತೀಯರೆ ಇಷ್ಟ ಮಲ್ತೇರು ಒಂಜಿ ವೇಳೆ ಅಂತಿಮಡು ಉತ್ತೀರ್ಣ ಆವಡು ಪಂದಿತ್ತಂಡ ಈ ಡ್ರಿಲ್ ಮಸ್ತ್ ಅವಶ್ಯವಾದುಂಡು ಆಯ್ನಿರ್ದವರ ಈತು ಮಲ್ಲ ಸಂಘಟನೆ ಕುಲ್ದಿತ್ತಂಡಲ್ಲ ಒಂಜಿ ಸೆಕೆಂಡ್ ದೇಹ ಬಾನೊಡ್ದು ದೂರದ ಸ್ಥಿತಿ ಆದು ಬುಡ್ಲೆ ಓವಿ ಆಕಾಶದಿಂದ ಆಕರ್ಷಿತ ಮಲ್ಪಂದೆಪ್ಪಡು ಬಾಪ್ತಾದ ಡ್ರಿಲ್ ಮಲ್ಪೇರು ಎಡ್ಡ ವಿಷಯ ನಾಲ್ಕಡೆತ ತೀವ್ರ ಪುರುಷಾರ್ಥಿ ಜೋಕ್ಲಿಗೆ ಸದಾ ಸ್ವಪರಿವರ್ತನೆ ಬಕ್ಕ ವಿಶ್ವ ಪರಿವರ್ತನೆದ ಸೇವೆಡೆ ತತ್ಪರ ಅದುಪನಂಚಿನ ವಿಶೇಷ ಆತ್ಮಲಿಗೆ ಸದಾ ಬ್ರಹ್ಮಬಾಬನ ಸಮಾನ ಕರ್ಮಯೋಗಿ ಕರ್ಮೇಂದ್ರಿಯದ ಆಕರ್ಷಣೆದ ಮುಕ್ತ ಆತ್ಮಲಿಗೆ ಸದಾ ದೃಢತೆಯನ್ನು ಪ್ರತಿ ಸಂಕಲ್ಪ ಪ್ರತಿ ಪಾತೆರ ಪ್ರತಿ ಕರ್ಮಡು ಸ್ವರೂಪಡು ಕನಪುನಂಚಿನ ಬಾಬನ ಕೈತಲ್ದ ಬಕ ಸಮಾನ ಜೋಕ್ಲಿಗೆ ಬಾಪ್ತಾದನ ಹೃದಯಪೂರ್ವಕ ಆಶೀರ್ವಾದಲು ಬಕ ಹೃದಯದ ನೆನಪು ಬಕ ಪ್ರೀತಿನ ಸ್ವೀಕಾರ ಮಲ್ಪಲೆ ಬಕ ನಮಸ್ತೆ ದಾದೀಜಿನೊಟ್ಟಿಗೆ ಆರೋಗ್ಯವಂತ ಆದು ಬಿಡ್ತೇರು ಇತ್ತೆ ಕಾಯಿಲೆ ಮಾತಲ್ಲ ಪಿದರ್ದು ಪೋಂಡು ಕಾಯಿಲೆಲು ಮಹಾರತಿಲೆಡ್ದು ಬೀಳ್ಕೊಡುಗೆಯನ್ನು ದೆತ್ತೊನ್ನರ ಗಾದೆ ಬರ್ಪುಂಡು ಉಲೇರ್ದುಲಗೆ ಕರ್ಮಾತೀತಾಪನ ರಿಹರ್ಸಲ್ ನಡತೊಂದುಂಡು ದಾದಿ ಜನಕ್ಕೆ ಪಡಂದಿತ್ತೇರು ದಾದೀಜಿ ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲೇರು ನಿಕುಲ್ ದಾನೆ ಚಿಂತೆ ಇತ್ತಿನಕುಲೆ ನಿಕುಲ್ಲ ನಿಶ್ಚಿಂತತ್ತೆ ರಡ್ಡು ಜನಲ ಪಾತ್ರನು ಎಡ್ಡೆ ಅಭಿನಯ ಮಲ್ತದೇರು ತೂಲೆ ಮಾತಿರ್ದಲ ಮಲ್ಲ ಜವಾಬ್ದಾರಿದ ಕಿರೀಟ ಧಾರಣ ಮಲ್ಪರೆ ನಿಮಿತ್ತಾದುಲ್ಲರತ್ತೆ ಮಕ್ಕಳು ಮಾತೆಲ್ಲ ಜೊತೆಗಾರ ಆದುಲ್ಲೇರು ನಿಕಲ ಮಾತೆಲ್ಲ ತೂದು ಉಮ್ಮಂಗ ಉತ್ಸಾಹ ಬರ್ಪಣತ್ತೆ ಬಾಬಾ ಈತೆ ನವೀನತೆಯನ್ನು ಕನವಡು ಪನ್ಪುನನ್ ಪ್ರೇರಣೆ ಕೊರಲೆ ಬಾಪ್ತಾದ ತೆರಿಪರು ಪ್ರತಿ ವರ್ಗೊಡ್ದು ಇಂಚಿನ ಪೂ ಗುಚ್ಚನು ತಯಾರು ಮಲ್ಪಲೆ ಅಕಲು ಮೈಕ್ ಆವಾದಪ್ಪಡು ಪಂಡ ಮೈಕ್ ಆದುಪ್ಪಡು ಬೊಕ್ಕ ಮೈಟ್ ಕೂಡ ಆದುಪ್ಪಡು ಕೇವಲ ಮೈಕ್ ಬೊಕ್ಕ ಸಂಪರ್ಕಡು ಬರ್ಪುನಕ್ಲತ್ತು ಸಂಬಂಧೊಡ್ಲ ಕೈತಲು ಬರ್ಪಣಂಚಿನಕ್ಲಾವಡ ಇಂಚಿನ ಪೂ ಗುಚ್ಚನು ತಯಾರು ಮಲ್ಪಲೆ ಐದು ಬೊಕ್ಕ ಗ್ರೂಪು ಸೇವೆ ಮಲ್ಪರೆ ನಿಮಿತ್ತ ಆದುಪ್ಪುಂಡು ಅಕಲು ಮೈಕ್ ಅಪ್ಪುನಕುಲು ಬೊಕ್ಕ ನಿಕುಲು ಮೈಟ್ ಆಪರು ಅಕ್ಲ ಅಂತರಾಳೊಡ್ದು ಬಾಬಾ ಶಬ್ದ ಪಿದರಡದು ಅಪಗ ಪ್ರಭಾವ ಆದುಪ್ಪುಂಡು ಆಕ್ಲಿನ ಕೈತಲ್ಲು ಸಂಬಂಧಡು ಕನ್ಲೆ ಕೆಲವೊಂದು ಸರಿ ಮಾತ್ರ ಕನಪರ ಐನೆರ್ದವ್ರ ಆಕ್ಲಿಗೆ ನಶೆ ಕಡಿಮೆ ಆದು ಬಿಡ್ಪುಂಡು ಸಂಬಂಧ ಸಂಪರ್ಕಡು ಒಲ್ಪನೆ ಬತ್ತನಲ್ಲ ಸಹ ಅಲ್ಪ ಸಂಬಂಧ ಬೊಕ್ಕ ಸಂಪರ್ಕ ಒಪ್ಪಡು ಅಪಗ ಸರಿಪೋಪರು ಎಡ್ಡೆವು ವರದಾನ ಸದಾ ಶ್ರೇಷ್ಠ ಬೊಕ್ಕ ಹೊಸ ಪ್ರಕಾರದ ಸೇವೆದ ಮೂಲಕ ವೃದ್ಧಿ ಪಡೆಪುನಂಚಿನ ಸಹಜ ಸೇವಾಧಾರಿ ಭಾವ ಸಂಕಲ್ಪದ ಮೂಲಕ ಈಶ್ವರಿ ಸೇವೆನ ಮಲ್ಪುನವು ಸಹ ಸೇವೆದ ಶ್ರೇಷ್ಠ ಬೊಕ್ಕ ಹೊಸ ವಿಧಿ ಆದುಂಡು ಎಂಚ ಅಕ್ಕಸಾಲಿಗ ಪ್ರತಿನಿತ್ಯ ಬೊಲ್ಪುಗು ತನ್ನ ಪ್ರತಿಯೊಂಜಿ ರತ್ನನು ಈ ರೀತಿ ಪರಿಶೀಲನೆ ಮಲ್ಪುವೆ ಇಂದು ಸ್ವಚ್ಛವಾದುಂಡೆ ಹೊಳಪು ಸರಿಯಾದುಂಡೆ ಸರಿಯಾಯಿನ ಜಾಗಡು ದೀತೆನೆ ಈ ರೀತಿ ಪ್ರತಿನಿತ್ಯಲ ಅಮೃತ ವೇಳೆ ತಮ್ಮ ಸಂಪರ್ಕಡು ಬರ್ಪುನಂಚಿನ ಆತ್ಮದ ಬಗ್ಗೆ ಸಂಕಲ್ಪದ ಮೂಲಕ ದೃಷ್ಟಿಯನ್ನು ಪರಡಲೆ ಆಕಲಿಗೆ ಸಂಕಲ್ಪಡ್ದು ನಿಕ್ಲು ಎತ್ತು ನೆನಪು ಮಲ್ಪುರ ಆ ಸಂಕಲ್ಪಾತೆ ಅಕಲಿಗೆ ಮುಟ್ಟಗಲ ಮುಟ್ಟುನು ಈ ಪ್ರಕಾರಡು ಸೇವೆದ ಹೊಸ ವಿಧಿನ
ಉಪಯೋಗ ಮಲ್ತೊಂದು ಮಲ್ತೊಂದು ಸಾಗಲೆ ಆತ್ಮನು ತಮ್ಮ ಸಹಜ ಯೋಗದ ಸೂಕ್ಷ್ಮ ಶಕ್ತಿಲು ತಮ್ಮ ಕಡೆಗೆ ಸ್ವತವಾದ ಆಕರ್ಷಣೆ ಮಲ್ಪುಂಡು. ಸ್ಲೋಗನ್: ನೆನಪುನು ಮರ್ಜಿ ಮಲ್ಪಲೆ ಬೊಕ್ಕ ಬೇಹದ್ದದ ವೈರಾಗ್ಯ ವೃತ್ತಿನಿ ಇಮರ್ಜಿ ಮಲ್ತೊಲ್ಲೆ. ಅವ್ಯಕ್ತ ಸೂಚನೆಲು ಆತ್ಮಿಕ ಸ್ಥಿತಿ ಟುಪ್ಪುನ ಅಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಲೆ. ಜ್ಞಾನವನ್ನು ಮನನ ಮಲ್ಪುನೆತ್ತ ಜೊತೆಗೆ ಶುಭ ಭಾವನೆ ಶುಭ ಕಾಮನೆದ ಸಂಕಲ್ಪ ಸಕಾಸ ಕೊರಪುನ ಅಭ್ಯಾಸ ಈ ಮನಸ್ಸದ ಮೌನದ ಅತ್ತನ ಟ್ರಾಫಿಕ್ ಕಂಟ್ರೋಲ್ ಅಭ್ಯಾಸಕ್ಕಾದ ಮಧ್ಯ ಮಧ್ಯಡು ದಿನನು ನಿಗದಿ ಮಲ್ಪಲೆ ಏತು ಅಂತರ್ಮುಖತೆದ ಕೋನೆಡು ಕುಲ್ಲೊಂದು ಸಂಶೋಧನೆ ಮಲ್ಪುರ ಆತು ಎಡ್ಡೆ ಟಚ್ಚಿಂಗ್ ಆಪುಂಡು ಬೊಕ್ಕ ಅವೇ ಟಚ್ಚಿಂಗ್ ಹಿಡಿದು ಮಸ್ತ್ ಆತ್ಮಲಿಗೆ ಲಾಭ ಆಪುಂಡು. ಸೂಚನೆ: ಇನ್ನು ಅಂತಾರಾಷ್ಟ್ರೀಯ ಯೋಗ ದಿನ ತಿಂಗಳದ ಮೂಚನೆ ಐತಾರಾದುಂಡು ಬಯ್ಯ ಗಾಜು ಮುಪ್ಪೊಡ್ದು 7:30 ಮುಟ್ಟಲ ಮಾತ ಸಹೋದರ ಸಹೋದರಿ ಸಂಘಟಿತ ರೂಪಡು ಒಟ್ಟಿಗೆ ಸೇರಿದ ಯೋಗ ಅಭ್ಯಾಸದ ಅನುಭವ ಮಲ್ಪಲೆ. ಯಾನು ಬ್ರುಕುಟಿ ಆಸನದ ಮಿತ್ತು ವಿರಾಜಮಾನ ಪರಮಾತ್ಮ ಶಕ್ತಿರ್ದು ಸಂಪನ್ನ ಸರ್ವಶ್ರೇಷ್ಠ ರಾಜಯೋಗಿ ಆತ್ಮ ಕರ್ಮೇಂದ್ರ ಜೀತು ವಿಕರ್ಮ ಜೀತಾದುಲ್ಲೆ ಇಡೀ ದಿನ ಇಂದ್ರಿಯ ಸೊಮಾನುಡುಪ್ಪಲೆ ಇಡೀ ಕಲ್ಪೊಡು ಹೀರೋ ಪಾತ್ರನ ಅಭಿನಯ ಮಲ್ಪನಂಚಿನ ಸರ್ವಶ್ರೇಷ್ಠ ಮಹಾನ್ ಆತ್ಮ ಆದುಲ್ಲೆ. ಅಚ್ಚ. ಓಂ ಶಾಂತಿ.